ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ತುಲೆ ಯಾನಿತ್ತೆ ಒಂಜಿ ತುಲೆ ಗುಂಪೆಗುಡ್ಡದ ತೀರ್ಥ ಬಾಗಡೊಳ್ಳೆ ತಲೆ ಮಲ್ಪದೊಂಜಿ ಪ್ರಕೃತಿ ಸೌಂದರ್ಯನು ತೂಲೆ ಏತ್ ಸೋಕು ತೋಜೊಂದು ಪಂಡದು ತುಲೆ ನಿಗ್ಲು ಈ ರೀತಿ ತೂಯಾರ್ಂಡ ತುಲೆ ಪೂರ ಗ್ರೀನಿರಾದಿ ತೋಜೊಂದುಂಡು. ತುಲೆ ಪ್ರತಿ ಒಂಜಿ ಕಟ್ಲ ತುಲೆ ಪೂರ ಪಚ್ಚೆ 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 ತೋಜೊಂದುಂಡು. ಬೊಕ್ಕ ಮೂಲು ವಿಶೇಷತೆ ಪಂಡ ತುಲೆ ಮುಳು ಪ್ರತಿ ಒಂಜಿ ತೀಕಿಡ್ಲ ತಲೆ ಕಂಗು ತೆಂಗು ಪೂರ ತೋಜುಂಡು. ಪಂಡಂದ್ರೆ ಆ ಸೈಡ್ದು ಒಂಥರ ಮಂಜು ಆಡೆಗೆ ಆಜೋ ಒಂದು ಬರೋದುಂಡು. ಪಂಡ ಆವಿ ದೊಂಬು ಬರಿಯರ ಸುರಾಂಡತ್ತ ಅದಕ್ಕೋಸ್ಕರ ಅವು ಐನು ಕರಗೋದುಂಡು. ತುಲೆ ಅವಳೊಂಚೂರು ಡಿಮ್ಮಾದ ತೋಜುಂಡು. ಮುಖಂಜಿ ಮೂಳು ತುಲೆ ಒಂಥರ ನಮ್ಮ ಘಾಟ್ ಸೆಕ್ಷನ್ ಉತ್ತರ ನಂಜಿ ಟರ್ನಿಂಗ್ ಉಂಡು ತುಲೆ ಮುಲ್ಪ ಈ ರೀತಿ ಹಿಡಿದಲೆ ಫುಲ್ಲು. ಬೊಕ್ಕ ತೀರ್ಥಗೆ ಪೋದ ನವಲೊಂಜಿ ದೇವಸ್ಥಾನ ಉಂಡು. ಆವಲ ಮಠ ಪನ್ಪುನಂಜಿ ನಂಜಿ ದೇವಸ್ಥಾನ ಉಂಡು ಪಂಡ ಸಜಿಂಕಿಲಾಡ್. ಸೊ ಅವಲೊಂಜಿ ಕಂಗು ತೆಂಗು ನಡುತ್ತ ಮಧ್ಯಡು ಒಂಜಿ ಉಳಾಯಿನಂಜಿ ನಂಜಿ ಸೌಂದರ್ಯವಾಯಿನೊಂಜಿ ದೇವಸ್ಥಾನ ಪಂಡ ಆತೊಂಜಿ ಎಡ್ಡೆ ಉಂಡವು ತುಳೆ ನೆಗ್ಲೆ ಮೂಳು ತೀರ ತಿಕ್ಕು ಪಂಡ ಫುಲ್ಲು ಗ್ರೀನರಿ ತುಳೆ ಟೂರಿಸ್ಟ್ನಾಗಲೇ ಪೂರ ಎಡ್ಡೆ ಮಾಡಿ ಈ ಬತ್ತದ ತುಯ್ಯರ ಈ ಒಂಜಿ ಸೌಂದರ್ಯನು. ತುಯ್ಯರದ ಫ್ರೆಂಡ್ಸ್ ಈ ಒಂಜಿ ಎಂಕ್ಲಂಜಿ ಊರ್ದೊಂಜಿ ಪ್ರಕೃತಿ ಸೌಂದರ್ಯನು. ಓಕೆನಾ? ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಬಳೆ ಹೊಸ ಕಂಟೆಂಟ್ ಜೊತೆ ಬತ್ತೊಂದಪ್ಪ. ಬಾಯ್ ಬಾಯ್.